Hi friends, ಇನ್ನೇಕುಲು pamphlet fry ಎಂಚ ಮಲ್ಪುನ್ ಪಂದ್ ತೂಕ ಮಸ್ತ್ ಈಸಿ ಮೆಥಡ್ ಯೂಸ್ ಮಲ್ತದು ಅಂಚನೆ ತುಂಬ ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದು pamphlet fry ಎಂಚ ಮಲ್ಪುನ್ ಪಂದ್ ಯಾನ್ ಈ ವಿಡಿಯೋ ನಿಗಲೆ ತೋಪಂದ್ ಕೊರೊಂದುಲ್ಲೆ ಅಂಚನೆ ನಿಗಲೆ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ ಪಾಂಪ್ಲೆಟ್ ಫ್ರೈ ಮಲ್ಪರೆಗ್ ಯಾನು ಮೀಡಿಯಮ್ ಸೈಜ್ದ ಪಾಂಪ್ಲೆಟ್ಗೆ ತಂದೆ ಅವೇನು ಪೂರ ಕ್ಲೀನ್ ಮಲ್ತದು ಇಂಚ ಕಟ್ ಮಲ್ದಿದ್ದೆ ಮಸ್ತ್ ಡೀಪ್ ಕಟ್ ಬಿಡ್ಚಿ ಒಂತೆ ಕಟ್ ಮಲ್ತಂದೆ ಯಾವುದು ಈತು ಯಾನ್ ತೋಪ ಒಂದಿರ್ಲೇತ ಆತು ರೆಡ್ ಸೈಡ್ ಇಡ್ಲ ಕಟ್ ಮಲ್ ಪೂರ ಪಾಂಪ್ಲೆಟ್ಂದ ಯಾನ್ ಅಂಚನೆ ಮಲ್ದೆ ಈ ಜಾರ್ಗೆ ತಂದೆ ಯಾನು ಐಕ್ ಒಂಜಿ ಕಪ್ಪದಾತು ಕೊತ್ತಂಬರಿ ಸೊಪ್ಪುನ್ ಪಾಡೊಂದಿಲ್ಲ 10 ಎಸಳ್ದಾತು ಬೆಳ್ಳುಳ್ಳಿನ ಐತ ಸಿಪ್ಪೆಗೆತ್ತದು ಪಾಡೊಂದಿಲ್ಲ ಐನು ಕಾಯಿ ಮುಂಚಿನ ಪಾಡೊಂದಿಲ್ಲ ಅರ್ಧ ಕಪ್ಪದಾತು ನೀರು ಪಾಡೊಂದಿಲ್ಲ ಉಂದೇನೆ ಏನಿತ್ತೆ ಪೇಸ್ಟ್ ಆದ ಕಡದ ಪಸ ಅರ್ಪೆ ಈ ಥರ ಪೇಸ್ಟ್ ಆದ ಕಡದ ಪಸ ಇದೆ ಒಂಜಿ ಮಿಕ್ಸಿಂಗ್ ಬೌಲ್ಗೆ ತಂದೆ ಐಕ್ ಕಡೆದಿನ ಒಂದು ಪೇಸ್ಟ್ ಅನ್ನಕ್ಕೆ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತು ಕೊತ್ತಂಬರಿ ಪೌಡ್ರನ್ನು ಆ್ಯಡ್ ಮಲ್ಪುವೆ ರುಚಿಗೆ ಎತ್ತು ಬೋರ್ಡ್ ಹಾಕೊಂಡು ಆತು ಉಪ್ಪುಲ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತು ರೆಡ್ ಚಿಲ್ಲಿ ಪೌಡ್ರ್ ಪಾಡೊಂದುಲ್ಲೆ ಅರ್ಧ ಸ್ಪೂನ್ ದಾತು ಮಂಜುಳದ ಪೊಡಿ ಪಾಡೊಂದುಲ್ಲೆ ಸ್ಪೂನ್ ದಾತು ಕುಕ್ಕಿಂಗ್ ಆಯಿಲ್ ಪಾಡೊಂದುಲ್ಲೆ ಒಂದೇನು ಮಾತೆಲ್ಲ ಸರಿ ಇಟ್ಟು ಮಿಕ್ಸ್ ಮಲ್ಪುವೆ ಅರ್ಧ ಲಿಂಬೆನ್ ಪುಂಟುವೆ ನಾನವರ ಶೋ ಕೂಡ ಮಿಕ್ಸ್ ಮಾಡ್ತಂದಿರಲಿ ಒಂಜೊಂಜೆ ಪಾಂಪ್ಲೆಟನ್ನ ಈ ಥರ ಮಸಾಲ ತಾಗದು ದೀವೋಡು ಮಸಾಲೆ ಪೂರ ಪಾಂಪ್ಲೆಟ್ಗಳ ತಾಗದ ಅಂಡು ಇತ್ತೆ 15 ನಿಮಿಷ ಇಂಚನೆ ಪಾಂಪ್ಲೆಟ್ ಮಸಾಲೆ ಒಯ್ಪಾಡು 15 ನಿಮಿಷ ಉಂಡು ಫ್ರಿಡ್ಜ್ ದೀವೋಡು ಪಂದಾಲ ಇಚ್ಚಿ ಪಿದ ಇಲ್ಲ ದೀವೋಲಿ ಒಂಜಿ ತವನು ಬೆಚ್ಚ ಅವರದಿದ್ದೆ ಅವು ಸರಿ ಇತ್ತೆ ಬೆಚ್ಚ ಹತ್ತಂಡು ಇತ್ತೆ ಆಯ್ತು ಒಂತೆ ಎಣ್ಣೆ ಪಾಡೊಂದುಲ್ಲೇನು ಇಡೀ ತವೋಗು ಇಂಚ ಸ್ಪ್ರೆಡ್ ಮಲ್ಪೋಡು ಇತ್ತೆ ಎಣ್ಣೆಲ್ಲ ಸರಿ ಇಟ್ಟು ಬೆಚ್ಚ ಹತ್ತುಂಡು ಮಸಾಲದೊಟ್ಟಿಗೆ 15 ನಿಮಿಷ ಮುಚ್ಚಿದ ತಿನ್ನ ಪಾಂಪ್ಲೆಟನ್ನು ಒಂಜೊಂಜೆ ಫ್ರೈ ಮಲ್ಪುವೆ ಶೋ ಕೂಡ ಫ್ರೈ ಆವಾಡು ಮೀಡಿಯಂ ಫ್ಲೇಮಡೆ 4 ನಿಮಿಷ ಈ ಉಂಡು ಒಂಜೊಂಜಿ ಸೈಡ್ ಫ್ರೈ ಆಂಡ 4 ನಿಮಿಷ ಆಂಡು ಒಂಜಿ ಸೈಡ್ ಫ್ರೈ ಆದು ಯಾನಿತ್ತೆ ಸೈಡ್ ಚೇಂಜ್ ಮಾಡ್ತೈತ ಪಾಡುವೆ ನನಗೆ ಸೈಡ್ಲ ಸರಿತ ಫ್ರೈ ಆವೊಂದು ಒಂಜಿ ಸೈಡ್ 4 ನಿಮಿಷ ಫ್ರೈ ಆಂಡ ಈ ಉಂಡು ಈ ಥರ ರೆಡ್ ಸೈಡ್ಲ ಕರೆಕ್ಟ್ ಅದು ಫ್ರೈ ಆತುಂಡು ಯಾನಿತ್ತೆ ಒಂದೇನು ನಾನೊಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಂದುಲ್ಲೆ